Hi guys, welcome back to my YouTube channel. 1, 2, 3, 4. So ini March 13 ಕೋಡಿ ಇರ್ತೀನಿ ಕೋಡಿಂಗ್ ಬ್ರಹ್ಮಕಲಶದ ಬರ್ತಿತ್ತು ವ್ಲಾಗ್ ಪಾಡ್ದಾನೆ ಸೊ ಎಮ್ಮೆ 13 ನೀ ವ್ಲಾಗ್ ಪಾಡೋಡಿಲ್ಲ ಕೋಡೆದ ವ್ಲಾಗ್ ನೀನು ಅಪ್ಲೋಡ್ ಮಾಡ್ಕೊಡಿಲ್ಲ ತೂಡುದು ಅದಂದು ಕೋಡೆ ಜೋರು ಬಸ್ಲ ಬರ್ತಿದ್ದೆ ನಾನು ಚಂದ್ಸರಿ ಕಟ್ಟಿಂಗ್ ವ್ಲಾಗ್ ಮಲ್ಪರಾತಿದ್ವಿ ಕೋಡೆದ ನಿಂಕ್ಲ ಈಗ ಬ್ಯಾಕ್ ಗ್ರೌಂಡ್ ಇಗ್ನೋರ್ ಮಾಡ್ತಾರೆ ಒಂದು ಕೋಡೆ ತಿಕ್ಕಿನವಳು ಬ್ಯಾಡ್ಜ್ ದೇವೇನ ಒಂದು ಸೊ ಗೋಡೆ ಬಸ್ಸರ ಬೈದಂದು ಹೋಗುದು ಬಸ್ಸ ಬೈದಿನ ಗೋಡೆ ಅದೇ ಬಸ್ ಟೆನ್ಷನ್ ಸೊ ಅಂಚ ಗೋಡೆ ಬಸ್ಸ ಬೈದಿನ ಸೊ ದಿನ ತೂಡು ದಾದ ಪುರ ಮಾಡ್ತಾರೆ ಎದ್ದಿ ಮಾಡ್ಬಾರದು ಬೊಕ್ಕ ತೂಡು ಕೆಲವು ಎಂಕ ಅಂಗನವಾಡಿಗೆ ಬರಂದು ಬೊಕ್ಕ ತೂಡು ಇದ್ದ ಗೊತ್ತಿದ್ದು ಕೆದಾದಂದು ಅದು ಗೊತ್ತಿಲ್ಲ ಕಿನ್ನಿ ಮೂಡಿಲ್ಲ ಸೊ ಬಡ ಮತ್ತು ಕೊರೋದು ಸೊ ಇಲ್ಲ ಡೆಂಕು ವ್ಲಾಗ್ ಮಾಡ್ತಾರ ಇಜ್ಜಿ ಆನೆ ಕಡೆ ಲಾಸ್ಟ್ ಕಾಂಡೆನೆ ಮಾಡ್ತೀನಿ ಬೊಕ್ಕ ಬಾಲ್ಯ ಬಡಕು ದ್ಯಾನಂತೆ ಮೀಪಾದು ಜೆಪುಡಾದು ಬೊಕ್ಕ ಏನಂತೆ ತಿಂಡಿ ಪೂರ ಮಲ್ತಾನಾಗ ಲೇಟ್ ಆಂಡೆ ಆಗಿತ್ತು ಅಂಗನವಾಡಿ ಪರಂಡು ಅಂಚ ಅದು ಪೋಂದುಲ್ಲ ಎತ್ತೆ ಪಂಡ ಪತ್ತೊಂಜಾರ ಅಂದು ರಪ್ಪ ಪೋದು ಬೊಕ್ಕ ಹಿಂಗೆ ಕೈ ಕಂಬ ಪೋಡು ಹೇರ್ ಕಟ್ ಮಾಡ್ತಾರೆ ಬಂತ ಓಕೆ ಮಲ್ಪ ಬಂದಿರು ಸೊ ಹೇರ್ ಕಟ್ಟೆಲ್ಲ ಐಬ್ರೋಲ್ಲ ಮಲ್ಪೋಡು ಅಂಚ ಇತ್ತೆ ನರ್ತುಂಡು ಪೋಂದುಲ್ಲ ಇತ್ತೆ ರಾಧಪ್ಪ ನೋಡು ದಿಗುತ್ತಾಪುಜಿ ಇಂದು ತೋತಾರು ಪ್ಲೇಸ್ ಯಾನ ಏಪಾಡ್ದಿಂಚಲ್ಲ ಏಪಲ್ಲ ವೀಡಿಯೋ ಮಲ್ಲಿ ತೊಗೊಂಡು ಇತ್ತೆ ಕಮ್ಮಿ ಫಸ್ಟ್ ಫ್ರೆಂಡ್ ಒಂದು ಬಾಲ್ಯ ಅಪ್ಪನ ಹಿಡ್ದುಂಬು ನಾನು ಇಂಚ ಬಂದಾಗ ಮಲ್ತೊಂದಿತ್ತೆ ವೀಡಿಯೋ ಎತ್ತೆ ಕಮ್ಮಿ ಆಗ್ತಂಡು ತುಕ್ಕನ ರಪ್ಪ ಪೋದು ಬೊಕ್ಕ ಕೈ ಕಂಬ ಪೋದು ಅಂಡ ಅವಳು ಅಂಡ ಮಲ್ತ ತುಕ್ಕ ಎಂಚ ಹಾಕೊಂಡು ಸೊ ರಪ್ಪ ಪೋದು ಹೆಂಗೆ ಎರಡು ವೀಡಿಯೋ ಅನ್ಪನೇನೆ ಇಜ್ಜಿ ಇತ್ತೆ ವೀಡಿಯೋ ಅಂತಂದ್ರೆ ಓಕೆ ನಾನು ಇತ್ತು ಎರಡು ಹಂಡಲ್ಲಿ ಕಾಲ್ ಇಟ್ಟು ಪಾತ್ರೆ ಪೋಡು ಇನ್ನು ಮೂರು ಪೇರ್ಲ ಜನ ಇದ್ದತ್ತ ಆಯ್ತು ಅದು ಸೊ ಎನ್ನ ಮುಟ್ಟು ಏನರ್ದು ಮಲ್ಲುಂಡು ಅಂಚದು ಚರ ಪರ ಸೌಂಡ್ ಹಾಕೊಂಡು ಅಂಚ ಬಚ್ಚುಂಡು ಇದೊಂದು ಗತ್ತು ಪೋಪಿನ ಗೋಡೆಂಗೆ ಸರಿ ವೀಡಿಯೋ ಮಲ್ಪರಾಯ್ತು ಅವಳು ಎಂತ ವೀಡಿಯೋ ಮಲ್ಪೊಡು ತಿನ್ನದಿತ್ತೆ ಬಟ್ ಅವಳು ಬರ್ಸದ ತೂನಾಗುಂಟತೆ ಹಿಂಗೆ ಮನಸ್ಸೇ ಇದ್ದು ದಸಿನ ಹಂಡು ಮಲ್ಪಾರೆ ಬೊಕ್ಕ ಅಲ್ಪ ಅಲ್ಪ ಕ್ಲಿಪ್ಪಿಂಗ್ಸ್ ದಿತ್ತೆ ಬೊಕ್ಕ ಭತ್ತ ಸೊ ಬೊಕ್ಕ ಹೇರ್ ಕಟ್ ಕೂಡ ಮಲ್ಪದ ಬೊಕ್ಕೆಲ್ಲ ತೆಚ್ಪಾರ ಅಂಡ ಪಾರ್ಲಾರ್ಡ್ ಮಲ್ಪಾರ ಅಂಡ ತುಪ್ಪ ವೀಡಿಯೋ ಅದಕ್ಕೆ ಹಿಂಗೆ ಹಾಕೊಂಡು ಸೊ ಏನಂತೆ ಸೊ ಅಂಗನವಾಡಿಗೆ ಸಬ್ಮಿಟ್ ಮಲ್ಪಾರೆ ಇತ್ತಿನೇನು ಸಬ್ಮಿಟ್ ಮಲ್ತದ ಯಾನಿತ್ತೆ ಕೈ ಕಂಬ ಪೋಂದುಲ್ಲೆ ಹೇರ್ ಕಟ್ಟಲ್ಲ ಐಬ್ರೋ ಮಲ್ಪಾರೆ ಬೊಕ್ಕ ಇಂಕ ಕಸ್ಟರ್ಡ್ಗೆ ಫ್ರೂಟ್ಸ್ ಬೋರ್ಡ್ ಇತ್ತಂಡು ಸೊ ಇತ್ತೆ ಕೈ ಕಂಬ ರೀಚ್ ಆತೆ ಹೈವೇ ಆ್ಯಪ್ನೇನು ತೂಚ್ಪಾಯ ಎಂಚ ಹೈವೇದ ಬೇಲೆ ಆವೊಂದುಂಡು ಪಂದು ಸೊ ಯಾನ್ ಹೇರ್ ಕಟ್ಟೆಲ್ಲ ಮಲ್ತದ ಐಬ್ರೋ ಪೂರ ಮಲ್ತದ ಆತಂಡು ಸೊ ಪಾರ್ಲರ್ದಾರ್ಲ ಮಸ್ತ್ ಫ್ರೆಂಡ್ಲಿ ಆದಿತ್ತೀರ ಯಾರ್ಲ ಅಂತ ವೀಡಿಯೋ ಮಲ್ತ ಕೊರಿಯರ್ ಯಾನ್ ವುಲ್ಫ್ ಕಟ್ ಮಲ್ಪೊಡು ಪಂದಿನಿ ಬಟ್ ಆರ್ ಕರ್ಲಿ ಹೇರ್ಗೆ ವುಲ್ಫ್ ಕಟ್ ಆಪುಜಿ ಪಂಡ ಪಂಡೇರು ಸೊ ಐ ಕ್ಯಾನ್ ಬೊಕ್ಕ ಸ್ಟೆಪ್ ಕಟ್ಟೆ ಮಲ್ತೆ ಸೊ ಮಸ್ತ್ ಫ್ರೆಂಡ್ಲಿ ಆದಿತ್ತೀರು ಸೊ ಕಮೆಂಟ್ ಇಡ್ಪನ್ಲೇನು ಹೇರ್ ಕಟ್ ಎಂಚ ಆತಂಡು ಪಂದು ಸೊ ಪಾರ್ಲರ್ಡ್ ಐಬ್ರೋಲ ಹೇರ್ ಕಟ್ ಪೂರ ಅದು ಫ್ರೂಟ್ಸ್ಲ ವೆಜಿಟೇಬಲ್ಸ್ ಪೂರ ಪತ್ತೊಂದು ಪೋಯೆ ಇಲ್ಲಡೆ ಬಸೆಟ್ ಕುಲ್ಲೊಂದಿತ್ತೆ ಸೊ ಇನ್ನು ಶಾಲೆಲ್ಲ ಕೈತಲ್ಲ ಅಂತಂದು ಮಸ್ತ್ ಮಿಸ್ ಮಲ್ತೊಂದುಲ್ಲೆ ಒಂಜಿ ನೆಡ್ದು ಪತ್ನೆ ಮುಟ್ಟ ಕಲ್ತಿನ ಶಾಲೆ ಎನ್ನ ಕಿನಿಕಂಬ್ಲ ಶಾಲೆ ತೂನಾಗ ಇಂಕ್ ದುಂಬುದ ಪೂರ ಇಂಕ್ ಮೆಮೊರೀಸ್ ರೀಕಾಲ್ ಪಾರ್ಲರ್ಗೆ ಪೋದು ಬತ್ತೆ ಬೊಕ್ಕ ಫ್ರೂಟ್ಸ್ ಪೂರ ಕನತ್ತೆ ಫ್ರೂಟ್ಸ್ ದ್ರಾಕ್ಷಿ ಬೊಕ್ಕ ಚಿಕ್ಕು ಬೊಕ್ಕ ಒಂಜಿ ದಾಳಿಂಬೆ ಒಂಜಿ ದಾಳಿಂಬೆ ಆ್ಯಪಲ್ ಚಿತ್ತುಪುಳಿ ಬೊಕ್ಕ ಕುಕ್ಕು ತಿಂದ್ರೆ ಚಿತ್ತುಪುಳಿಲ ತಿಂದ್ರೆ ಬೊಕೊಂಡು ಪೂರ ಕಸ್ಟರ್ಡ್ಗೆ ಪಾಡ್ರೆ ಬೋಡು ಲೈಕ್ ಅವೇನು ಮಲ್ಪರೆತ್ತೆ ರೆಡಿ ಮಲ್ಪೊಡು ನಾನು ಟೈಮ್ ಲ್ಯಾಪ್ಸ್ ದೀಪೆ ಪಂಡ ಸ್ಲೋ ಹಾಕೊಂಡು ಬೊಕ್ಕ ಲೈಕ್ ಟೈಮ್ ಲ್ಯಾಪ್ಸ್ ದೀದು ವಿಡಿಯೋ ಮಲ್ಪರೆ ಬೊಕ್ಕ ಕಸ್ಟರ್ಡ್ ಪೌಡರ್ ಬೊಕ್ಕ ಪೇರು ಸೊ
ತೋಜನೆ ಎನ್ನ ಮಗೆ ತೋದಿಲ್ಲ ಈ ಅಮ್ಮಂಜಿ ದಾದ ಪಾತೇರ್ವೀರ ಸೊ ಬೊಕ್ಕನು ಪುರ ಅದು ಬೊಕ್ಕ ಪೋನಾಗ ವಿಡಿಯೋ ಆಗ್ತದೆ ಫಸ್ಟ್ ಕಸ್ಟರ್ಡ್ ಮಲ್ತ್ ರೆಸಿಪಿ ತೋಚ್ಪಾವೆ ತೊಚ್ಪಾವಚ್ಚಿ ಬೆದ್ದ ನಾಳೆ ರೆಸಿಪಿ ತೋಚ್ಪಾರ ಅಂತ ಅಮ್ಮಸರುಡಿಲ್ಲ ಹಸ್ಬೆಂಡ್ ಇದೇ ಪೇರಂಡು ಬೊಕ್ಕ ಕಸ್ಟರ್ಡ್ ಮಲ್ತದು ಬೊಕ್ಕ ఆయన ಬಾಲ್ಯದ ಕುಂಟಾಡ್ತಾರೆ ಸೊ ಅಮ್ಮಿ ಮಾಮಿನಡಿ ಪೇರಂಡು ಅಂದ ಇಷ್ಟ ಆಪುಂಡು ಆಯ್ತು ಪೂರ ಅಡ್ಡದು ಪೋಕ್ ಹಾಕೊಂಡು ಸೈಕ್ ಅದಿತ್ತೆ ರಪ್ಪ ಕಸ್ಟರ್ಡ್ ಕಟ್ ಮಾಡ್ತಾರೆ ಅದೇ ಹೇರ್ ಹೇರ್ ಒಂದು ಸ್ಟೆಪ್ ಕಟ್ ಮಾಡ್ತೀನಿ ಬೊಕ್ಕ ಬೊಕ್ಕ ವಿಡಿಯೋ ಅಂತ ಮತ್ತೆ ಫಸ್ಟ್ ಪೂರ ಕಟ್ ಮಾಡ್ತದೆ ಕಸ್ಟರ್ಡ್ ಮಲ್ತದ ಅದು ಬೊಕ್ಕ ತಿಕ್ಕುವ ಫುಲ್ಲು ಫುಲ್ಲು ಗಜ್ಜಿ ಬಿಜಿ ಆಗ್ತದೆ ಮೈಕ್ ಸೋಡಿ ನಿಮಿತ್ತೆ ಇದು ಪೂರ ಒತ್ತಾರೆ ಮಲ್ತದ ಇದು ಬೊಕ್ಕ ಪೋಡು ಸೊ ಬೊಕ್ಕ ಕಂಚಿನ ಕಟ್ ಮಲ್ತದಿ ದಾಳಿಂಬೆ ದ್ರಾಕ್ಷಿ ಒಂಚೆ ಕುಕ್ಕು ಚಿಕ್ಕು ಆ್ಯಪಲ್ ಸಾರಿ ಪರ್ಂದ್ ಆ್ಯಪಲ್ ಬೊಕ್ಕ ಒಂಜಿ ಯಾವಜಿ ಪಂದ್ ಕೂಡ ಒಂಜಿ ಐಕ್ ನೀರ್ ಆ್ಯಡ್ ಮಲ್ಪರೆ ಇಜ್ಜತ್ತ ಕಸ್ಟರ್ಡ್ ಪೌಡರ್ ಮಾತ್ರ ನೀರ್ ಆ್ಯಡ್ ಮಲ್ಪರೆ ಐಕ್ ರಡ್ಡ್ ಅರ್ಧ ಲೀಟರ್ದ 1 ಲೀಟರ್ದ ತೇರುಂಡು ಇದನ್ನೇನು ಪಾಡ್ದು ಮಲ್ತ್ ರೆಡಿ ಮಲ್ತ್ ಆಯ್ಬೊಕ್ಕ ವಿಡಿಯೋ ಮಲ್ಪ ಟಚ್ಪಾರೆ ಎಂತ ಮಲ್ತಿದ್ದೇನೆ ಬೊಕ್ಕ ಅವೇನು ಅವಳು ಫ್ರೀಸರ್ ಮೂಲಿಜ್ಜತ್ತ ಫ್ರೀಸರ್ ಅವಳು ಪೋದ ಅಲ್ಪ ದೊಡ್ಡನ ಅವಳು ಫ್ರೀಸರ್ ದೀದು ಬೊಕ್ಕ ತಿನ್ನೋಡು ಎಂಚ ಹಾಪುಂಡು ಬೊಕ್ಕ ಸಕ್ಕರೆ ಪೂರ ಆ್ಯಡ್ ಮಲ್ಪುಂಡು ಎಂಚ ಸ್ಟ್ಯಾಂಡ್ ಇಜ್ಜಿ ಬೊಕ್ಕ ಬಂಗ ಹಾಪುಂಡು ಮಲ್ಪರೆ ಬಾಲೆದ ಎಚ್ಚರಿ ಬಿಡಲಕ ಎಂಚ ವಿಡಿಯೋ ಮಲ್ಪರೆ ಬಂಗ ಹಾಪುಂಡು ಸೊ ನಿಕ್ಕಾದ್ ವಿಡಿಯೋದೆಲ್ಲ ಮಲ್ಪುಜಿ ಕಸ್ಟರ್ಡ್ ಬೊಕ್ಕ ಮಲ್ತು ತಚ್ಪಾರೆ ಟ್ಯಾಂಪ್ ಹೋದು ಪೂರ ಮಲ್ತು ಬೊಕ್ಕ ಕುಂಟಾರ್ದರೆಲ್ಲ ಎಲ್ಲ ಬೇಲೆ ಆವೋಡು ಬೊಕ್ಕ ಪೂರ ಡ್ರೆಸ್ ಪೂರ ರೆಡಿ ಮಲ್ತು ದೀಯರುಂಡು ಅಡೆ ಪೋಯರುಂಡು ಅಕ್ಕೆ ಪದವುಗು ಕೈಕಾದು ಬಚ್ಚಿನ ಆಗ್ತದೆ ಸ್ಟೆಪ್ ಕಟ್ ಮಾಡಿ ಬೊಕ್ಕ ಸೊ ಸೊ ಗೈಸ್ ಕಸ್ಟರ್ಡ್ ಆಂಡ್ ಏನು ರೆಡಿ ಆಗ್ತದೆ ಬಾಲೆಲ್ಲ ಜೊತೆ ಮತ್ತೆ ಕಸ್ಟರ್ಡ್ ಆಂಡ್ ಚೌಲಿ ಆವಡು ಚೌಲಿ ಆವನ್ ಬರ್ತಂಡು ಅವೇನಿತ್ತ ಅವಳು ಫ್ರೀಸರ್ಡ್ ದಿಯರ್ ಕೊರುಡು ಆಯ್ತಾ ಸ್ಪೂನ್ ಮುಲ್ದಿತ್ತ ಫ್ರೀಸರ್ಡ್ ದಿಯರ್ ಕೊರುಡು ಬೊಕ್ಕ ಕುಂಟರ್ದದ್ದು ನೀದು ರೆಡಿ ಆವಡು ಕುಂಟುಂಡು ಅರ್ಧಾರೆ ಬಾಲೆದ ನಮ್ಮಣ್ಣ ಮಲ್ಲೆ ಜೇದಾಸಿ ಗೋಂಡ ಬೊಕ್ಕ ಅರ್ಧೋಡಿ ಬಾಲೆದ ಕೊಚ್ಚಿ ಅರ್ಧೋಡಿ ಎಂದು ಕಸ್ಟರ್ಡ್ ಆತಂಗ ಇತ್ತ ಅವಳು ಪೋದು ಫ್ರೀಸರ್ಡ್ ದೀಕ ಪೋದು ಬರ್ ಪ್ಯಾನ್ ಬೊಕ್ಕ ಅವಳು ಪೆರ್ರಗ್ ಪೋಡ್ಬೇಕ ಬ್ಲಾಗ್ ಕಂಟಿನ್ಯೂ ಮಾಡ್ತಾರೆ ಓಕೆ ಸೊ ಇಂಚ ರೆಡಿ ಆತಂಡು ಏನಿತ್ತು ಫ್ರೀಸರ್ಡ್ ದಿಯರ್ ಕೊರೋಡು ಸೊ ಇನ್ನು ಪೆರ್ರದವ್ರು ಎಂಚಂಡು ತೊಲೆ ಏರ್ ಪೂರ ಪೆರ್ರದ ಜಾತ್ರೆ ಬೈದಾರೆ ಎಂಕ್ ಕಮೆಂಟ್ ಪಲ್ಲೆ ಸೊ ಎಂಕಲು ಪೋದು ಕೈ ಪೂರ ಮುಗಿದು ಪರಕೆ ಪಾಡ್ದು ಬೇಗ ಪಿದ್ದಾಡ್ದು ಬೊಕ್ಕ ಅಮ್ಮಿ ಮಾಮಿನ ಅವಳು ಪೋಯ ದಾಯ ಪಂಡ ಬೊಕ್ಕ ನನ್ನ ಹಸ್ಬೆಂಡ್ಗೆ ಅವಳು ಪಾರ್ಕಿಂಗ್ ದಾಡೆ ಪೋಯರ್ ಇತ್ತಂಡು ಸೊ ಅಂಚಾದ ಎಂಕ್ಲು ಬೇಗ ಪೋಯ ಬಟ್ ಯಾನ ಅಮ್ಮಿ ಮಾಮಿನ ಅವಳು ವ್ಲಾಗ್ ಮಲ್ತಿನಿ ಇಜ್ಜಿ ದಾಯ ಪಂಡ ಬಿನ್ನೇರ್ನಕ್ಲು ಇತ್ತೇರು ಸೊ ಅಂಚಾದ ಇಕ್ಲೆಗ್ಲ ಕಂಫರ್ಟೇಬಲ್ ಉಪ್ಪುಜಿ ಇಂಕ್ಲೆಗ್ಲ ಕಂಫರ್ಟೇಬಲ್ ಉಪ್ಪುಜಿ ಅತ್ತ ಅಂಚಾದ ಮಲ್ಪರೆ ಪೋಯ್ಜಿ ಯಾನ ಇದು ಗ್ಯಾರಂಟಿ ಮಾಡು ನಾನು ಉಂದ್ಲೆ ಈ ಸೊ ಒಂದಾದ ಇತ್ತಂಡು ಇನ್ನಿತ್ತ ಬ್ಲಾಗ್ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚೆನೆ ಹೇರ್ ಕಟ್ ಇಂಚಾತಂದು ಕಮೆಂಟ್ ಇಡ್ಪನ್ಲಿ.